ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚೆಲ್ಲರು ಸೌಖ್ಯೆಲ್ಲರು ಅಂದೇನ್ಮೆ ಇನ್ನಿದಾದ ಗೊತ್ತು ನಮ್ಮ ಸ್ಪೆಷಲ್ ಅದು ಡಿಫ್ರೆಂಟ್ ಅದು ಟ್ರೆಡಿಷ್ನಲ್ ಅದು ಒಂಜಿ ಇತ್ತದ ಒಂಜಿ ಜನ್ರೇಷನ್ಗೆ ಬೋಡಾಯಿನಂಚಿನ ಒಂದು ರೆಸಿಪಿ ದಾದ ಪನ್ನಂಡ ಬನಾನಾ ದೋಸೆ ಶೋಕಂಡ್ರಿ ಸೂಪರ್ ಆಯ್ನ ರೆಸಿಪಿ ದಾದ ಪನ್ನಂಡ ಒಂದು ಇತ್ತದ ಯೂತ್ಗೂ ಪೂರ ಪಂತಿನ ರೆಸಿಪಿ ದಾದ ಪನ್ನಂಡ ಯಾನು ನೆಕ್ 2 ಗ್ಲಾಸ್ ರೇಷನ್ ಅರಿ ಪಾಡುವೆ ಬೊಕ್ಕ 2 ಟೇಬಲ್ ಸ್ಪೂನು ಮೆತ್ತೆ ಬೊಕ್ಕ ಒಂಜಿ ಮೂಜಿ ಪರ್ಂದು ಓಕೆ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ಬಂದಕ ದೀಯರೆನಾಗ ಒಂಜಿ 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಬೋರ್ತುನ ಪಾಡೋಲಿ ಇದನ್ನು ಸ್ಕಿಪ್ ಮಲ್ಪಲೆ ಓಕೆ. ಅರಿನು ಒಂಜಿ 4 ಗಂಟೆ ನೆನೆ ಪಾಡೋಡು ಮೆತ್ತಲ ಅರಿಲ ಓಕೆ. ಬೊಕ್ಕ ಫಸ್ಟ್ ಕಡೆನಾಗ ಮೆತ್ತಲ ಒಂತೆ ಅರಿಲ ಒಟ್ಟಿಗೆ ಪಾರ್ದು ಕಡೀಲಿ ಬೊಕ್ಕ ಒರಿದಿನ ಅರಿನ್ ಮಿಕ್ಸ್ ಮಲ್ತದ ಬೊಕ್ಕ ಕಡೀಲಿ ಎಮ್ಮೆ ಆಯ್ನ ದೋಸೆಗೆ ಬಂದ ರೆಡಿ ಆಪುಂಡು ಬಲೆ ನಮತ್ತೆ ಕಡಾರ ಪಾಡ್ಗ ಕಡೆದು ಬಂದ ಉರ್ಗರದಿಕ್ಕ 2 ಗ್ಲಾಸ್ ರೇಷನ್ ಹರಿ 2 ಗ್ಲಾಸ್ ಬಾರ್ದೆ ಬೊಕ್ಕ ಮೆತ್ತೆ 2 ಟೇಬಲ್ ಸ್ಪೂನ್ ಮಿನಿಮಮ್ ಬಂದನೆ ಇನ್ನು ಬಯ್ಯಾಗಿತ್ತ ಕಡೆದು ದಿಂಡ ಬಯ್ಯ ಒಂಜಿ ಆಜಿ 7 ಗಂಟೆ ಕಡೆದು ದಿಂಡ ಎಲ್ಲ ಕಾಣೆ ನಮ್ಮ ಯಾಪ ದೋಸೆ ಮೈಪು ಅದನ್ನೆಟ ಉರ್ಗೋಡು ಎಡ್ಡೆ ಓಕೆ ಬೊಕ್ಕನೆಕ್ ಈಸ್ಟ್ ಕೀಸ್ಟ್ ದಾಲ ಪಾಡರ ಪೋಚಿ ಖಾಲಿ ಬಂದ ಪರ್ಂದಿಲ್ಲ ಮೆತ್ತೆಡೆ ಬಂದ ಉರ್ಗುಂಡು ಓಕೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಪುಯ್ ಪೈ ಪುಯ್ ದಾದ ತೂಪಾರು ಫಸ್ಟ್ ಏರನಲ್ಲಿ ಲಾಗಿನ್ ತೂವಡುಂದ ಈ ವಿಡಿಯೋ ತೂಪಿನಿಂದ ಅಂಡ ಫಸ್ಟ್ ವಿಡಿಯೋ ಎನ್ನ ಚಾನಲ್ ಸಬ್ಸ್ಕ್ರೈಬರಲ್ಲಿ ಬೊಕ್ಕ ಒಂಜಿ ಲೈಕ್ ಬರಲಿ ಇಷ್ಟ ಅಂಡ ಶೇರ್ ಮಲ್ಪಲಿ ಓಕೆ ಇಂಚೆನಿ ಸಪೋರ್ಟ್ ಮಲ್ಪಲಿ ಖಾರ ಪಾಡ್ಗ ನಿಖಿಲಿಗೆ ಸಕ್ಕರೆ ಇಷ್ಟ ಇತ್ತಂಡ ಪಾಡ್ಲಿ ದ್ಯಾಪನ್ನೊಂದು ಎಡ್ಡೆ ಉದುಗುಂಡು ಐಕೋಸ್ಕರ 2 ಟೇಬಲ್ ಸ್ಪೂನ್ ಪಾಡಿಯ ಸಕ್ಕರೆ ಉಪ್ಪು ಆಲ್ರೆಡಿ ನಾನು ಪಾರ್ದೆ ಉಪ್ಪು ಒಂಚೂರು ಉಪ್ಪು ಚಪ್ಪೆ ಆಯ್ತು ಒಂಚೂರು ಉಪ್ಪು ಪಾಡೋದಿಲ್ಲ ನಾನು ಓಕೆ ಇತ್ತೆ ನಮ್ಮ ಒಂದೇನು ಬಂದನು ನಮ್ಮ ದೋಸೆಗೆ ನಮ್ಮ ಎಂಜ ಬಂದ ದೀಪ ಅಂಚೆನೆ ಮಸ್ತ್ ದಪ್ಪಲತ್ತು ತೆಲ್ಪುಲತ್ತು ಮೀಡಿಯಮ್ ಬಂದ ರೆಡಿ ಮಲ್ತದ ಈತ್ ದಪ್ಪ ಪೋಡು